ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಈ ಪಂತದ ಸೆಮಿಫೈನಲ್ ರೌಂಡ್ಸ್ ನಡತೊಂದುಂಡು. ಈ ಕಾರ್ಯಕ್ರಮಗೂ ಬಲ ಕೊರ್ತೆರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಈ ಒಂಜಿ ಪಂತೊಡು ಬರ್ಪಿನಂಚಿನ ಶ್ರೇಷ್ಠ ಕಲಾ ತಂಡದ ಪರ್ಫಾರ್ಮೆನ್ಸ್ ಅನ್ನು ತೂದು ಐಟಿ ತಿರಂಚಿನ ಎಡ್ಡ ವಿಚಾರಗಳನ್ನು ಪನಂದು ಮಾರ್ಗದರ್ಶನ ಕೊರ್ಪಿನಂಚಿನ ರಡ್ ಜನ ಮಾಮಲ್ಲ ಸಾಧಕರು ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಉರುಲೇರು ಅಕಲು ನಮ್ಮ ತುಳುನಾಡದ ರಡ್ ಬೊಳ್ಳಿಲು ಮಾಣಿಕ್ಯಲು ಅಕಲೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಇರುವೆರೆಗ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕ್ಯದ ಸ್ವಾಗತ ಸುಸ್ವಾಗತ. ಬಲೆ ಇತ್ತ ಈ ಕಲಾ ವೇದಿಕೆದ ಮಿತ್ತು ಬತ್ತದ ಪರ್ಫಾರ್ಮೆನ್ಸ್ ಕೊರ್ಪಿನಂಚಿನ ತಂಡ ಸಂಸ್ಕೃತಿ ಕಾಪು. ಸೃಷ್ಟಿಧಾಯಕ ಎರಡಾ ಬ್ರಹ್ಮನ ಸೃಷ್ಟಿಧಾಯಕ ಇಂಚಾಕೇನೊಡು ಎರಡಾ ಶಂಕರ ಅರ್ಧನಾರೀಶ್ವರ ಭವಾನಿ ಶಂಕರ ಭವಾನಿ ಶಂಕರ ದಾದ ಮಲ್ತೊಂದುಲ್ಲ ಬಾಲೆ ಬುಲ್ತೊಂದುಂಡು ಅವಳ ಪೊಣ್ಣು ಬಾಲೆ ಬುಲ್ಪಾಡು ಈ ದಾದ ಮಲ್ಪರ ಪಿದಾರ್ದ ಬಾಲೆನು ಪತೊಂದು ಪೋದು ತಾಂಕುನ ಆಲೋಚನೆ ಇಡುಲ್ಲನಾ ಈ ಪರಿಸ್ಥಿತಿ ಬಾಲೆನು ಬುರ್ದು ಪೋರಾಪುಡ ಅಂಚ ಬಂದು ಈ ಬಾಲೆನು ತಾಂಕುವನ ಸರಿ ಇತ್ತಿನ ಕಲೆಗೆ ಇತ್ತದ ಕಾಲೋಡು ಬಾಲೆನು ತಾಂಕರ ಬಂಗ ಒಪ್ಪುನಗ ಈ ಒಂಜಿ ಮಂಗಳಮುಖಿ ನಿನ್ನಡ ತಾಂಕರವ ಎಲ್ಲೆ ಆ ಬಾಲೆ ನಿನ್ನನ್ನು ಪಪ್ಪ ಬಂದು ಲೆಪ್ಪುಡ ಅಮ್ಮ ಬಂದು ಲೆಪ್ಪುಡ ಬಾಳೆ ಮಲ್ಲಾಯಿ ಬೊಕ್ಕ ಈ ಮಂಗಳಮುಖಿ ಬಂದು ಗೊತ್ತಾಂಡ ನಿನ್ನನ್ನು ಒತ್ತನುವ ಸರಿಯಾದ ಆಲೋಚನೆ ಮಲ್ತದ ನಿರ್ಧಾರಗಿತ್ತು. ಬಾಲೆ ಇರೇನು ಸಾಂಕಂಡ ದಾಪುಜಿ ಬಂದು ಹಿಂಗೆ ಗೊತ್ತುಜ್ಜಿ ಅಂಡ ದಾದನ ಇರೇನು ಈ ಪರಿಸ್ಥಿತಿ ಬುರ್ದು ಪೋರೆ ಎನ್ನ ಮನಸ್ಸುಕೇನೊಂದಿಜ್ಜಿ ಬಾಲೆ ಒಂಜಿಕೆಯಲ್ಲಿ
ಇನ್ನಿರ್ದು ಬೊಕ್ಕ ಇರೇಗೋಸ್ಕರ ಯಾನು ಭವಾನಿ ಶಂಕರತ್ ಇರೇನ ಪಪ್ಪ ಶಂಕರ್. ಸೃಷ್ಟಿಗೆ ಸವಾಲು ಪಾಡದ ಉಂಟಿನ ತೂಯರ ಉನ್ನ ಮನಸ್ಸೇ ಆಣಗಡಸೆ ದಿಚ್ಚಿ ಅವತಾರ. ಪ್ರಶ್ನೆಯ ದುಂಡು ತನ್ನ ಅಸ್ತಿತ್ವ ಉತ್ತರ ಕೊರುವೆನಾ ವಿಧಿಯೇ ಬರೀನ ಹಡೆ ಬರೋನು ಮಾಜಾರೆ ಸಾಧ್ಯನಾ. பொண்ணு கரிது ஆனாதுந்தர நிக்கு சாதனா நிக்கு சாதனா பனி சங்கரா பனி சங்கரா பனி சங்கரா பனி சங்கரா பொண்ணு கரிது ஆனாதுந்தர நிக்கு சாதனா நிக்கு சாதனா பனி சங்கரா. ದಾನೆಂಬೆ ಪೋಪೆಂದು ಹಾರ್ನ್ ಪಾಡ್ನ ಬಾಲೆ ಜೈದಿಂಡು ಐ ಹಾರ್ನ್ ಮಾಡುವಿ ಭಾಷೆ ಜಂದಿನ ಬಲ ಲಕ್ಕಿಯರ ಕುಲ್ದೆಕ್ಕದು ಬಲೆ ದಾದೆ ಪಾಪ ಯಾಂದಾದೆ ಎಲ್ಲಿಯ ಬಾಲೆನ ಎನ್ನ ಬೇಲೆಂಗ್ ಮಲ್ತೊಂಡ ಗೊತ್ತು ಜಬರ್ಲೆ ಈರೆಂಕ್ ಬಾಲೆನೆ ಇಂದೆ ಪತ್ತಲೆ ಕುಲ್ದೆಕ್ಲೆ ಉಂತಲೆ ಇತ್ತಲೆ ಇತ್ತಲೆ ಇಂದೆ ಚಪ್ಪಲ್ ಪಾಡ್ಲೆ. ಅಯ್ಯೋ ಪಾಪ ಯಾನಿರೆ ಏತ್ ಸಲ ಪಂತೆ ಇಲ್ಲದಲ್ಲ ಎಲ್ಲ ಚಪ್ಪಲ್ ಪಾಡ್ವೇರಾ. ಏರ್ ಪಾಡುವೆ ರಜ್ಜೆ ಗೊತ್ತುಜ್ಜಿ ಅಂಡ ಈರ್ ಪಾಡೋಡು ಬಾಲೆ ಈರ್ನ ಕಾರ್ಗ್ ಒಂಜಿ ಗೆರೆ ಬುರುಂಡಲ ಏನಡ ತಡೆತೊನ್ನ ಶಕ್ತಿ ಇಜ್ಜಿ ಬಾಲೆ. ಸರಿ ಪಾಪ ಆವ್ ಯಾನ್ ಬೇಗ ಬ್ರಷ್ ಮಾಡಿ ಬರ್ಪೆ ಪಾಪ. ದಾದೆ ಬಾಲೆ ಈರನ ಮನಸ್ಸಿಗೆ ಹಚ್ಚ ನೋಡ್ಚಿ ಒಂಜಿ ವೇಳೆ ಹಿಂಗಾಲ ಹೆಚ್ಚು ಕಮ್ಮಿ ಆಂಡ ಬಾಲೆ ನಿನಿಗೆ ಕಡೆ ಇನ್ನಿರ್ದು ಬಕ್ಕ ಇರ್ನ ಬಾಯಿ ದಿಂಚಿನ ಶಬ್ದ ಬರ್ರೆ ಬಲ್ಲಿ ಬಲೆ ಮೀದು ಬಲೆ. ಅಯ್ಯೋ ಇನ್ನು ಪಪ್ಪ ಸರಿ ಬಲ ಎಂದೆ ಉಲಾಯ್ಡ್ ಬೆಚ್ಚ ನೀರು ಮಲ್ ತೆಗಿತೆ ಬೆಚ್ಚ ನೀರೇ ಮೀಯೋಡು ನನ್ನ ಚಪೆ ನೀರು ಮೀಪಿನತ್ತು ಬೊಕ ಇಡೀ ದಿನ ಸಿತ್ತ ತರಬೇನೆ ಬನ್ಪಾರ. ಬಾಲು ಬತ್ತನ ಬಾಲು ಬಾಲು ಬಾಲೆ ಒಂಚೂರು ತಕ್ಕನ ಲಕ್ಕನಾಗ ಒಂಚೂರು ಲೇಟ್ ಅಂಡಿಯ ಅಂಚ ಇತ್ತೆ ಮೀದು ಫ್ರೆಶ್ ಅದು ಬರ್ಪುಲು ಈ ಚಾಪರಿಯನಾ ಎನ್ನ ಚಾಪುರ ಅದೇ ಬತ್ತಿದೆ ಅಂದ ಅತ್ತಿಯ ಶಂಕರ ದಾದ ಬಾಲು ನಿಂಗೆ ಒಂದು ವಿಷಯ ಅರ್ಥ ಪೂಜೆ ಮಾಡ ಹಾ. ಬಾಲ ಮುರಣಿ ಮುಟ್ಟ ಶಾಲೆ ಪೋನಾಗ ಈ ದಿನಾಲ ಬುಡ್ದು ಬರೋದಿತ್ತ ಇತ್ತೆ ಕಾಲೇಜಿಗೆ ಸೇರಿ ರಜೆ ನಾನು ಬಿಡ್ದು ಬರ್ರೆಲೆಪ್ಪ ಹತ್ತು ಕಾಲೇಜ್ ಈತೆ ಕೈ ತಲೊಂಡು ನಿಕ್ಕೆ ಬಿಡ್ದು ಬರೋಲೇತ ಬಾಲು ದುಮ್ಮ ಅಂಡ ಬಾಲೆ ಎಲ್ಲಿ ಎತ್ತೋಲು ಹಾಲು ಶಾಲೆಗೆ ಬಂದಿತ್ತೀನಿ ಇತ್ತೆ ಅಂಚನ ಬಾಲೆ ಮಲ್ಲಾತು ಜೊಲ ಹಾಲು ಕಾಲೇಜಿಗೆ ಪೋಪಿನಿ ಒಂಜಿ ವೇಳೆ ಕಾಲೇಜ್ ಅಲ್ನ ದೋಸ್ತಿನಕಲು ಏನಂತೂದು ಎನ್ನ ಬಾಲೆಗೆ ಮಕ್ಕರ್ ಮಲ್ತೇಡ ಯಾನು ಇಂಚ ಪಂದು ಗೊತ್ತಾದು ಬಾಲೆ ಏನಾಡು ದೂರ ಅಂಡ ಬಾಲೆ ಬಾಲಿನ ಕುಡ್ದು ಬದುಕಿನ ಶಕ್ತಿ ಹೆಂಗಿದ್ದೆ ಅವಿನ ತಡೆತೊಂಡ್ರೆ ಏನಾರು ಸಾಧ್ಯ ಇಜ್ಜಿ ಅಲೋ ಒಂದೊಂದು ಜಾಪೂಜಿ ಪಂಡುರ್ಚಿಯ ನಿನ್ನ ಉಪಕಾರನು ನಾನು ಖಂಡಿತ ಮದ ಪೂಜಿಯ ಶಂಕರ ದಾದ ಬಾತೇರ್ನಿ ನಿನ್ನ ಉಪಕಾರದ ಎದುರು ಎನ್ನ ವಾ ಲೆಕ್ಕ ಬನ್ಲ ಅಂಗವಿಕಲೆ ಆಯ್ನ ಯಾನು ನನ್ನ ಎನ್ನ ಜೀವಮಾನೋಡು ಬೆದರಿಗೆ ಸಾಧ್ಯ ಇಜ್ಜಿ ನಟ್ಟೊಡೆ ಬಂದು ನಿರ್ಧಾರ ಮಲ್ತದು ಮಾರ್ಗದ ಬರಿಟ್ಟು ಬಕ್ಕದ ಬಲ್ಲದ ಗೋಣಿದ ಮಿತ್ತು ಎನ್ನ ಈ ಪೊಲಿದಿನ ಕಾರಲ್ಲಿ ಎಂತೋ ಆಜದು ಅಮ್ಮ 10 ರೂಪಾಯಿ ಕೊರ್ಲಮ್ಮ ಪಟಾಪುಡಮ್ಮ ಇನ್ನೊಂದು ನಟೊಂದು ನಂಚಿತ್ತಿನ ಪೊರ್ತುಡು ಅವೇ ಸಾದಿಡು ಬರಂದಿತ್ತಿನ ಈ ನಟದು ಒಟ್ಟಾತಿನ ಕಾಸುಡು ಇಂಕೊಂದು ಎಲ್ಲೇ ಪೂತ ಅಂಗಡಿ ಪಾಡ್ದು ಕೊರಿಯ ಅಂಗವಿಕಲೆ ಆಯ್ನೈ ನಟದೇ ತಿನ್ನೋಡಿಂದಿಜ್ಜಿ ಆಯ್ ಬೆಂದದ್ಲ ಜೀವನ ಮನ್ಪೊಲಿಂದು ತೋಜದು ಕೊರ್ನ ಪುಣ್ಯಾತ್ಮೆ ಶಂಕರ ಪವಿತ್ರ ನಿಕ್ಕು ಮಾತ್ರ ಮಗಲತ್ತಿಯ ಎಂಕಲ ಮಗಲೇ
ಪಪ್ಪ ಟಿಫಿನ್ ರೆಡಿಯಾ ಇಂಕ ಕಾಲೇಜ್ ಲೇಟ್ ಆಂಡು ಬಾಲೆ ಬತ್ತೆ ಇತ್ತೆ ಬೇರೆ ಬಂದು ಮಾಡ್ಬೇ ದಾನಿಗೆ ಬಾಲೆ ಲಕ್ಕನಗ ಲೇಟ್ಗೆ ನೀ ಒಡೆ ಬೇಗ ಲಕ್ಕುನ್ ಅಂಕಲ್ ಯಾನ್ ಕಾಣಿ 7 ಗಂಟೆಗೆ ಎಲ್ಲಿ ನಂದಿತ್ತೆ ನೇರವೇನ್ ಆಫ್ ಮಂದಿಪುರ್ ಇಂದೆ ಆರಿನ ಫ್ರೆಂಡ್ ಅತೆ ಅರಿಗೊಂಚು ಪಲ್ಲೆ ಇರು ಬಾಲು ಕೋಡೆ ರಾತ್ರಿ ಇಡೀ ಬಾಲೆ ಜಗೆ ಬರ್ಪಿನಿಟ್ಟು ಜೈಜಿ ಗೊತ್ತುಂಡ ನನ್ನ ಪುಲೆ ಅನಗ ನಿದ್ರೆ ಬರ್ತನು ನನ್ನ ಬಾಲೆ ಬೇಗ ಲಕ್ಕುನ್ ಕೊಡ್ತಿಂದು ಯಾನು ಎಲ್ಲಾರ ಬಂದು ಮಲ್ತಿದ್ದೀನಿ ಒಂಜಿ ದಿನದಲ್ಲ ಕಾಲೇಜಿಗೆ ತಡದು ಬಂಡ ನನಗೆ ಕಾಲೇಜ್ದಲ್ಲ ಬಂದ ಬುಚ್ಚಿ ಪಪ್ಪ ಒಂದು ಜಗೆ ಬರ್ಪೊಂದಲ್ಲ ಪೊಸ ತತ್ತತೆ ಏಪಲ್ ಇತ್ತಿಂದಾನೆ ಅಂಚ ಬಂದು ಕಾಲೇಜ್ ದಿನ ಲೇಟ್ ಪೋಂಡ ಆಪುಣ ಪಲ್ಲೆ ಅವಲಂದ್ಯ ಅದೇ ಶಂಕರ ಅಲ್ಲ ನೀನು ಜಡ್ಡೆ ಡಾಕ್ಟರ್ ನಡೆ ತೋಜೆ ರ್ಯಾಪ್ ಜಯನಿ ದಾದಯ ಬಾಲು ಬಾಲೆಗೆ ಸಿತದಾನಿ ಇಂದು ಪೊಸತ ಏಪಲ ಒಪ್ಪುಂಡು ಅಂಡ ಕಷಾಯ ಪರಂಡ ಕಡಿಮೆ ಹೊಂದಿತ್ತು ಅಂಡ ಕೋಡೆ ಒಂಚೂರು ಜೋರು ಇತ್ತುಂಡಪ್ಪ ಶಂಕರ ಆರೋಗ್ಯದ ವಿಷಯೋಡೆ ಆಪಲ ನಮ್ಮ ಅಸಡ್ಡೆ ಮಲ್ಪೆರೆ ಅಲ್ಲಿ ಅವ ಇನಿ ಕಾಲೇಜ್ ಮುಗಿದು ಬರ್ನಾಗ ಅಲ್ಲಿ ನಾನು ಡಾಕ್ಟರ್ ಅಂದ್ರೆ ತುಂಬೋದೆ ಬರ್ಪೆ ಆಂಡ ಬಾಲೆ ಬಿದ್ದಾಡ್ಗನಾ ಬಲ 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 ಪೋಯ್ ಬಾಲೆ ಜಾಗ್ರತೆ ಸರಿ ಮೆಲ್ಲ ಪೋಡುದು ಒಂದು ಟಿಫಿನ್ ಬಂದೊಂದರ ಹಾ ಪಪ್ಪ ಜಾಗ್ರತೆ ಬಾಯ್ ಭವಾನಿ ಶಂಕರ ಅರ್ಧನಾರೀಶ್ವರ ಓ ದೇವ ಕಾಲೇಜ್ ಬುರ್ದು ಈತು ಪೊಡ್ತಾಂಡು ನನ್ನೆಲ್ಲ ಮಕ್ಕಳು ದಾನಿ ಬೈಜ್ಜೇರು ಓ ಬಾಲು ಬಾಲೇನ್ ಡಾಕ್ಟರ್ ನಡೆಯಲೇ ತುಂಬ ಪೋಪೆಂತಿ ಅಂಚ ತಡ ಅಂಡ ದಾದನ ಬಾಲೆ ಬತ್ತಾರ ಬಾಲೆ ಹಾ ಪಪ್ಪ. ಅಂದೆ ಉಲಾಯ್ಡು ತಿಂಡ್ರಿ ಮಾಡ್ತಿದ್ದೆ ಫ್ರೆಶ್ ಅದು ತಿಂಡಿ ತಿಂದು ಬಲೆ ಪೋಲೆ ಸರಿ ಪಪ್ಪ ಬಾಲು ಡಾಕ್ಟರ್ ದಾದ ಬಂಡೀರಿಯಾ ಶಂಕರ ಅವು ಅವು ಬಾಲೆಂತೂ ಇನ್ನು ಡಾಕ್ಟ್ರು ಕೆಲವು ಟೆಸ್ಟ್ ಮಲ್ಪೊಡು ಬಂಡೇರಿಯಾ ಅಯ್ಯ ಈ ಟೆಸ್ಟ್ ಮಲ್ಪಾಯ್ಯನಾ ಟೆಸ್ಟ್ ಮಲ್ಪಂಡಿಯ ರಿಪೋರ್ಟ್ ಇನ್ನಾರು ಬಂಡೇರು ಅಲ್ಲ ಹಾರ್ಟ್ ಹಿಡ್ದು ಅದನ್ನ ಒಂದು ಸಮಸ್ಯೆ ಉಂಡಿಗೆ ಅದ ಹಾರ್ಟ್ ಸಮಸ್ಯೆನಾ ಅಂದ್ಯ ಅಲ್ಲ ಹಾರ್ಟ್ ಎಲ್ಲಿ ಹೋಲ್ ಉಂಡಿಗೆ ಹಾರ್ಟ್ ಓಲಾ ಎಂಚೆ ಹಾರ್ಟ್ ಓಲಾ ಪಿನಿ ಎಂಚೆ ಹಾರ್ಟ್ ಓಲಾ ಪಿನಿ ಎನ್ನ ಬಾಲೆ ಇಲ್ಲದ ನಡಪಣಗ ಕಾರ್ಡ್ ಒಂದು ಕೆರೆ ಊರೇ ಬಲ್ಲಿ ಬಂದು ನಾನು ಇಲ್ಲದೊಳಗೆ ಬಾಲ್ಯದ ಕಾರ್ಗೆ ಚಪ್ಪಲ್ ಮಾಡದಿದೆ ಅಚಲ್ಪ ಎಂಚೆ ಹೋಲಾ ಪಿನಿ ಏರಿಯಾ ಡಾಕ್ಟರ್ ಶಂಕರ ಸಮಾಧಾನ ಮಲ್ತೋನು ತುಲ ಹೌದಲ್ಲ ಇನಿ ಕೋಡೆ ಆಯ್ನ ಹತ್ತು ಹಾಲು ಎಲ್ಲೇ ಪೊನಗ ನಿತ್ತಿನ ಸಮಸ್ಯೆಗೆ ಅಂಚಸ್ರಾದ ಎಲೆ ಗಪ ಗಪಗ ಶೀತಾಪಿನಿ ಜಗೆ ಬರ್ಪುನು ಒಂದು ಮಾತ ಸಮಸ್ಯೆಲು ಆಂಡಿತೆ ಈತೆ ದಾದ ಮರ್ದು ಕೊರಿಯರ ತುಕ ಮರ್ದ ಚೀಟು ಉಂಟು ಶಂಕರ ಇಂದು ಮರ್ದುಡ್ ಗುಣಾಪಿನ ಸಮಸ್ಯೆ ಎತ್ತಿಯ ಕೊಂಚ ಎಲ್ಲೇ ಆಪರೇಷನ್ ಮಲ್ಪೋಡ್ಗೆ ಆಪರೇಷನ್ ಎನ್ನ ಬಾಲದ ಜೀವನ ಕುತ್ಪುಯರ ಬಾಲ ಎನ್ನ ಬಾಲಕು ಎತ್ತು ಬೇನೆ ಅವಿಯ ಎನ್ನ ಬಾಲ ಬೇನೆ ತಿಪ್ಪಿನ ಶಂಕರ ಸಮಾಧಾನ ಮಲ್ತೋನು ಇದು ಆಪರೇಷನ್ ಬಂಡಿಂದ ಜೀವನ್ ಸಿಗಿಪುನ ಹತ್ತಿಯ ಅಲ್ಲ ಕಾರ್ದ ನರತ ಮುಖಾಂತರ ದದನ ಒಂದು ಮೆಷಿನನ್ನು ಕಡಪುಡ್ದು ಅಲ್ಲ ಹಾರ್ಟ್ದ ಹೋಲಿತಿರ ಜಾಗೋಡವೆನ್ನು ಪುಗ್ಗೆದಲಕ್ಕ ಓಪನ್ ಮಲ್ಪೇರ್ಗೆ ಅಜ್ಜ ದದನ ಪಂಡೇರಿಯ ತುಲ ಅಲ್ಲಿಗೆ ಬೇನೆ ಲಾಪುಜಿ ರಡ್ಡೇ ದಿನೊಟ್ಟು ಡಿಸ್ಚಾರ್ಜ್ ಇಲ್ಲ ಮಲ್ಪೇರಲ್ಲೇನು ಎನ್ನ ಬಾಲಿಗೆ ಬೇನೆ ಪುಂಜದ ಸರಿ ಅಜ್ಜಣ್ಣ ಎಲ್ಲಿ ನಮ್ಮ ಬಾಲೆಯಲ್ಲಿ ತಂದು ಆಸ್ಪತ್ರೆಗೆ ಪೋಯ ಎಂಚೆಲ್ಲೆ ಬೋ ಪುಣ್ಯ ಐಕು ಮೂಜೆಡ್ದು 4 ಲಕ್ಷ ರೂಪಾಯಿ ಖರ್ಚುಂಡಿಗೆ ಆತು ಕಾಸು ನಮ್ಮಡು ಓಲುಂಟು ಬನ್ನ ಏ ಶಂಕರ ಹೌದಲ್ಲ ಇನಿಯಲ್ಲೇನೆ ಆವಡಿಂದ ಇಜ್ಜಿ 3-4 ತಿಂಗಳು ಟೈಮ್ಲ ಉಂಡುಗೆ ಅದ ಮುಟ್ಟ ಬಾಲೆ ಹೆಚ್ಚಿಗೆ ದುನ್ನದೆರಪುನಾವಡು ನಡಪುನಾವಡು ಮಲ್ಪೆರವಲ್ಲಿಗೆ ಏ ಶಂಕರ ಒಂದು ಬಾಲ್ಯದ ಬುದಾಡುಲ್ಲ ಹೆಲ್ತ್ ಇನ್ಶೂರೆನ್ಸ್ ಆವಡು ಹೆಲ್ತ್ ಕಾರ್ಡ್ ಆವಡು ಮಲ್ಪದನಯ್ಯ ದಾದ ಬಾತಿರದುಲ್ಲಯ್ಯ ಇತ್ತೆತ್ತ ಕಾಲೋಡು ಜೋಪುಡ ಬಟ್ಟಿಡು ಪುನಗಲ್ಸ ಮತ್ತೆ ಹೆಲ್ತ್ ಕಾರ್ಡ್ ಮಲ್ತರು ವೇರು ಅವತ್ತಂದೆ ಗೌರ್ಮೆಂಟ್ ದೇತು ಸ್ಕೀಮುಲ್ಲ ಓಲ ಮಲ್ಪದ ಜನ ಶಂಕರ ಈ ಬಾಲೆನ್ ಲೆಕ್ಕೊಡು ಮಿತ್ತು ಮೋಕೆ ಮಲ್ತೀನಿ ಮಾತ್ರ ಅಲ್ಲ ಸೆಕ್ಯೂರಿಟಿದ ಬಗ್ಗೆ ಒಂದು ಚೂರ್ಲ ಆಲೋಚನೆ ಮಲ್ತ ಜನ ಹತ್ತು ಮಾರ
ಇತ್ತೆ ಕಾಸಿಗೆ ದಾದ ಮಲ್ಪುನಿಯ ಒಂಜಿ ಲೋನ್ ಮಲ್ಪಗನ ನಿಂದ ರೇಷನ್ ಕಾರ್ಡ್ಲ ಇಜ್ಜಿ ಆಧಾರ್ ಕಾರ್ಡ್ಲ ಇಜ್ಜಿ ಇಲ್ಲ ಡೌದು ಈಗ ಬಂಡಿಂದ ನಮ್ಮ ರಡ್ಡು ಜನ ಪುಲ್ಲ ಬಾಡಿಗೆ ತಿಲ್ಲ ಕಾಸುకు కొట్టి పోపును మార ಶಂಕರ ಏನ್ ನಿಂದನೆ ಬಾತೇರ್ನಿಯ ಬಾಲು ಈ ಕಾಸ್ತ ಬಗ್ಗೆ ದಾಲ್ ಆಲೋಚನೆ ಮಲ್ಪುಡ್ಚಿಯ ಎನ್ನ ಬಾಲೆ ಕಾಸು ಎನ್ನ ಬಾಲೆ ಕಾಸು ಭವಾನಿ ಶಂಕರ ಭವಾನಿ ಶಂಕರ ನರವಾಣಿಯೊಂಜಿ ಸೂತ್ರದ ಗೊಂಬೆ ಪಂಪಿನ ಸತ್ಯನ ಹೆಣ್ಣಿನ ಮಾತನಡಪುಂಡ ಬದುಕು ಸಾಧ್ಯನಾ ಹೆಣ್ಣಿನ ಮಾತನಡಪುಂಡ ಬದುಕು ಸಾಧ್ಯನಾ कर्मण्यवाधिकारस्ते मा फलेषु कदाचन ಪನ್ಯಪಾತೆರ ಕೃಷ್ಣನ ಪಾದುಗು ಅರ್ಪಣ ಪನ್ಯಪಾತೆರ ಕೃಷ್ಣನ ಪಾದುಗು ಅರ್ಪಣ ಭವಾನಿ ಶಂಕರ ಅರ್ಧನಾರೀಶ್ವರ ಭವಾನಿ ಶಂಕರ ಅರ್ಧನಾರೀಶ್ವರ ಭವಾನಿ ಶಂಕರ பாப்பா பாப்பா நீரு பாப்பா ஓலரு ಕಾಜಿದ ತುಂಡು ಪಾಪಾ ಹೋದ ಹೆಸರ ಏನ್ ಕಾಜಿಲ್ಲ ದೀಪುಜಿ ಪೂಲದಿ ಒಂಬುಜಿ ಒಂಚಿ ವಾರ ದಿಂಚಿ ಪೊಲ್ಲರಿಗೆ ಎಲ್ಲ ಹೊಂಚೋಕಲ್ಲ ಬೈಚಿರ ಅಂಚನೊಂದು ಕಾಜಿಲ ಪೂಲ ಎಲ್ಲ ಕಣ್ಣು ತಪ್ಪಾದ ಈ ಇಲ್ಲಗೆಲ್ಲ ಪೊಂಚೋಕಲ್ ಬರೋದಿಲ್ಲರ ಅದು ಏನ ಪೊಪ್ಪದಾಲ ಈಚಿ என்ன கண்ணு தப்பாதே இல்ல தாத நடத்தணும் பந்து இல்ல ராத்திரி ஆண்டலா யான் தெரியும் நோடே कर्मण्यवाधिकारस्ते मा फलेषु कदाचन ಪನ್ಯಪಾತೆರ ಕೃಷ್ಣನ ಪಾದುಗು ಅರ್ಪಣ ಪನ್ಯಪಾತೆರ ಕೃಷ್ಣನ ಪಾದುಗು ಅರ್ಪಣ ಭವಾನಿ ಶಂಕರ ಅರ್ಧನಾರೀಶ್ವರ ಪಪ್ಪ ಯಾನ್ ದಾದ ತಗೊಂದಿಲ್ಲ ದಾದಿರ್ ನವಸ್ತ ದಾದ ಬಲ್ಲೆ ಫೋನ್ ಮಲ್ತಾನ ಅಂಕಲ್ ಇಂದೆ ಅರ್ನ ಅವಸ್ಥೆ ತೂಲಿಗೆ ದಾದೆ ಅಂಕಲ್ ಈರದಲ್ಲ ಶಾಕ್ ಆಯ್ಚೆ ಅತ್ತ ಈರೆಗೊಂದು ಪುರ ಶುರುಕೆ ಗೊತ್ತಿತ್ತನ ಅಂದು ಬಲ ವಾಟ್ ದೇವರನ ಸೃಷ್ಟಿಡು ಆಣು ಬೊಕ ಪೊಂಡು ಮಾತ್ರ ಅತ್ತು ಉಂದುಲ ಒಂಜಿ ಅಂಕಲ್ ಈರ್ ದಾದ ಪಾತಿರೋದಿಲ್ಲಾರು ಅಂಚನ 22 ವರ್ಷದ ದಿಂಚಿ ಯಾನಿಪ್ಪನು ಒಂಜಿ ಮಂಗಳ ಮುಖ್ಯ ಒಟ್ಟಿಗ ಈ ವಿಷಯ ಮತ್ತೆ ನನ್ನ ಫ್ರೆಂಡ್ಸ್ ನಕ್ಲೆ ಗೊತ್ತಾಂಡ ಅಕಲೆ ಎಂಚ ಟ್ರೀಟ್ ಮಾಡ್ಪೇರು ಅವು ಪುಡ್ಲೆ
ಯಾನುಂಜಿ ಇಂಚಿನ ಒಕ್ಕಲೊಟ್ಟುಲೆ ಬಂದು ಗೊತ್ತಾಂಡ ಎನ್ನ ನೀರ್ ಮದ್ಮೆ ಪೇರು ಎಂಕುನೇನು ಎನ್ನನಗನೆ ಅಸಹ್ಯ ಅವನುಂಡು ದಾದ ಬನ್ನಿ ಅಸಹ್ಯನ ಆಣಿ ನೀ ನನ್ನ ಕಜಾವದ ಬುಟ್ಟಿಂದು ಫೆಜಿದು ಕೊಡವನಗ ಅಯ್ಯಾಗ ಅಸಹ್ಯ ಆತಜಿ ನಿಕ್ಕಿದ್ದ ಅಸಹ್ಯತ ಅಂಕಲ್ ದಾದೆ ಕಜಾವದ ಬುಟ್ಟಿ ಏನನ ಪಂಡನ ಪಪ್ಪ ಪಪ್ಪಮ್ಮ ಅಗಲು ಆಗಲ್ಲ ಕಾಮ ಚೇಷ್ಟೆ ಅಂತ ತೀರ್ಸೋರೆಗೋಸ್ಕರ ಅದು ನೀ ನಾನು ಪುಟ್ಟದು ಕೊಡದು ಕಜಾವದ ಬುಟ್ಟಿ ದಕ್ಕದು ಬಂದೇರು ಅವೇ ಕಜಾವದ ಬುಟ್ಟಿರ್ದು ನೀ ನನ್ನ ಪೆಜಿದು ಕೊಡತದು ನೀ ಪವಿತ್ರ ಪಂಡು ಪುದರ್ದೀನ ಪುಣ್ಯಾತ್ಮತೆ ಪೊರ್ಚಿಯ ಬಾಲು ಎನ್ನ ಬಾಲದ ಮನಸ್ಸಿಗೆ ಬೇನೆ ಮಲ್ಪೊರ್ಚಿಯ ತುಯನ ಉಂದ್ರ ಎನ್ನ ಮನಸ್ಸು ನಿಕ್ಕೊಂಜಿ ಚೂರು ನೆರ್ರಗಿಚ್ಚಿ ಹಾಗೆ ಎತ್ತು ಬೇಜಾರಾಡುದಿಲ್ಲ ಈ ತಿಕ್ಕಿ ಬಕ್ಕ ಆಯನ ಸಂಗೊಡ್ದು ದೂರ ಅದು ಆ ಊರನ್ನು ಬಿಡ್ದು ಈ ಊರು ಬತ್ತದು ಯಾರನ್ನ ಇಲ್ಲದ ಎಡ್ಡೆ ಮೈಲಿಗೆ ನಲ್ತೊಂದಿತ್ತೀರ ಆಯನ ಕಾರು ಇದಕ್ಕೆ ಟೈಲರಿಂಗ್ ಮಿಷಿನ್ ತೊಂಕೊಂಡು ಅಣ್ಣ ಐನು ಕೊರ್ಲೆ 10 ಕೊರ್ಲೆನ ಒಂದು ತಾಟಿ ಬಟ್ಟುದು ನಟೊಂದಿತ್ತೀರ ಆಯನ ಕೈ ಇನ್ನಿಕ್ಕು ಸೂಜಿಗೆ ನೂಲ್ ಮಾಡೋದು ಎರೆಗೋಸ್ಕರ ನಿಕ್ಕೋಸ್ಕರ ಆಂಡು ಪೂರ ಸರಿ ಆಂಡ 22 ವರ್ಷ నుంచి ದಾಂತಿನಿ ಈ ವೇಷ ಇತ್ತೆದಾಯ ಬತ್ತಂಡು ಅವಳ ನಿಕ್ಕೋಸ್ಕರನೇ ಅದೇ ಎಂಕೋಸ್ಕರನ ಬಾಲು ಪೊರ್ಚಿಯ ಪನೋರ್ಚಿಯ ಬಾಲು ಇವರ ಮಣಿಪಂತೆ ಕುಲ್ಯ ಗೊತ್ತವಡಲೆಗ್ ಈ ಅಸಹ್ಯಗೆತ ನಿಕ್ಕು ಅಪ್ಪಗಪ್ಪಗ ಶೀತ ಹಾಪಿನಿ ಜಗೆ ಬರ್ಪಿನಿ ಎಂಚ ಒಂದೆನ್ನದ ನಿನ್ನ ಹಾಟಡು ಹೋಲುಂಡು ಅವೇನು ಸರಿ ಮಲ್ಪೆರೆಗು 4 ಲಕ್ಷ ರೂಪಾಯಿ ಖರ್ಚುಂಟು ಹತ್ತು ಕಾಸು ಮುಲ್ಪ ಪೊಲ್ಲಿ ನೈಟ್ ಒಟ್ಟಾಪದಿಂದ ಗೊತ್ತಾಯಿ ಬಕ್ಕನೆ ರಾತ್ರಿ ನಟ್ಟೆರೆ ಬೋರೆಗಿಂದು ವೇಷ ಬಾಲು ಮನೆ ಬಂದೆ ಕೊಲ್ಲಿ ಬಾಲ ಇಜ್ಜಿ ಬಾಲ ಅವು ಡಾಕ್ಟರ್ ಬಂದಿರಿ ಅವನ್ ಎಲ್ಲಿ ಆಪರೇಷನ್ಗೆ ರಟೇಂದಿನೊಟ್ಟು ಇರಲಿಲ್ಲ ಕಡಪುಡುವರಿಗೆ ಇದಕ್ಕೆ ತಾಳ ಬೇನೆ ಪೂಜೆಗೆ ಬಾಲ ಯಾನು ಐಕು ಬೊಡುಕಿನ ಪೂರ ವ್ಯವಸ್ಥೆ ಎಲ್ಲ ಮಲ್ತೆ ಮಲ್ಲ ಜನಕುಳ್ಳ ಪುರ ನಮ್ಮ ಕಷ್ಟನು ಬಂತೆ ಬಾಲ ಬಾತಕುಲ್ಲ ನಂಗೆ ಉಪಕಾರ ಮಲ್ಪೆ ಬಂತೇರು ಬಾಲ ಈ ಕಡೆ ಎಲ್ಲರ ಬಕ್ಕ ಯಾನ್ ನಟ್ರೆ ಬೋಪುಜಿ ಬಾಲ ತಾಯಿ ದೇವರು ತಂದೆ ದೇವರು ಬಂದು ಮಾತೆಲ್ಲ ಬಂದ್ಮೇರು ಅಡ ಏನಂತ ತಾಕಿ ನಮ್ಮೇರು ಆಗ್ಲೇರ್ ಮಾತೆರೆಲ್ಲ ಮಸ್ತ್ ಮಿತ್ತು ಪೋಯರು ಒಂಚಿ ವೇಳೆ ನನ್ನ ಪೆದಿನ ಅಪ್ಪೆ ಮೇಲ ಆ ಕಜೋದ ಬುಟ್ಟಿ ದಕ್ಕದ ತಾಕದ ಬೇಡಲ್ಲ ಏನನ್ ಏತು ಮೋಕೆ ತಾಂಕಯರು ಓಡಿ ಮುಟ್ಟೆ ಬಂಡ ಓ ತನ್ನ ಬಾಲದ ಕರಗದಾಲ ತಾಗುಣ ಬಂತು ಇಲ್ಲದಲ್ಲೆಲ್ಲ ಚಪ್ಪಲ್ ಪಾಡ್ಬೋ ಇರೋದು ಪಪ್ಪ ಬಾಲ ಅಂಡ ಅಂಡ ಯಾನು ಇಜ್ಜಿ ಪಪ್ಪ ಮಂಗಳಮುಖಿ ಪಂಡ ತಾಟಿ ಬೊಟ್ಟದ ನಟ್ಟು ನಕ್ಕುಲೇ ಬಂದು ಎನ್ನ ಮನಸ್ಸಿತ್ತಿನ ಭಾವನೆ ಹಡ ಮಂಗಳಮುಖಿ ನಕ್ಕಲ ನಮಲಕ್ಕನೆ ತ್ಯಾಗಮಯ ನಿಸ್ವಾರ್ಥ ಗುಣ ತಕಲ್ ಬಂದು ಹಿರೆತ್ತೋದ್ ಗೊತ್ತಂಡ್ ಪಪ್ಪ ಇನ್ನಿಕ್ಕಿನ್ನ ಮನಸ್ಸಿಟ್ಟು ಮಂಗಳಮುಖಿ ನಕ್ಕಲ ಜಾಗ ಹಿರೇದಾದ ಅವೇತೋ ಮಿತ್ತು ಬೋಂಡು ಪಪ್ಪ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಮಾತ ಮೋಕೆ ಮನ್ಪರೆಗ ಅಕಲ್ಲ ಉಪ್ಪಲ ಒಲ್ಲೇರು ಅಮ್ಮಲ ಒಲ್ಲೇರು ಹಣ ಎನ್ನನ್ ಮೋಕೆ ಅನ್ಪರೆಗ ಆ ದೇವರು ಪೊಪ್ಪಲ್ಲ ಅಮ್ಮಲ್ಲ ಒಂಚೇ ರೂಪೋಡ್ ಕೊಡ್ತೇರು ಪಪ್ಪ ಇನ್ನಿರ್ ಪಕ್ಕ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಮಾತ ಮಸ್ತ್ ಪೇರ್ಮೇಡ್ ಪನ್ಪರ್ ಎನ್ನ ಮಸ್ತ್ ಮೋಕೆ ತಾಂತಿನೇ ನ ಪಪ್ಪ ಒಂಚಿ ಮಂಗಳಮುಖಿ ಪನ್ಪರ್ ಎಸ್ ಮನಸ್ಸಿಗೆ ಮುಟ್ಟುನ ಅದ್ಭುತವಾಯಿನಂಚಿನ ಪರ್ಫಾರ್ಮೆನ್ಸ್ ಅನ್ನು ಕೊರಂಚಿನ ಸಂಸ್ಕೃತಿ ಕಾಪು ತಂಡದ ಕಲಾವಿದರಿಗೆ ಮೋಕೆದ ಅಭಿನಂದನೆ ತಾಟಿದ ಮಾನದಿಗೆ ನಮ್ಮ ತೀರ್ಪುಗಾರನ ಮನಸ್ಸಿಗೆ
ಎಂಚ ಮುಟ್ಟದು ನೆನಕನ್ನ ಪರ್ಫಾರ್ಮೆನ್ಸ್ ಪನ್ಪಿನೇನು ಕೇನುಗ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಎರಡೇನು ಸಂಸ್ಕೃತಿ ಕಾಪು ಒಂದು ನಾಟಕ. ಪ್ರತಿ ಒಂಜಿಲ ಐಟ್ ನಿಖಲು ಏತ್ ಮುತುವರ್ಜಿಗೆ ತೊಂದರೆ ಪಂಡ ಶೂಟಿಂಗ್ ಮಲ್ದಿನ ನೆಕ್ಕಲ ಮೂಲ ವಾಸ್ತವನ ನಡಪುನ ಎಂಗ್ಲಿಗೆ ತೋಜಾವನ ಪರ್ಫಾರ್ಮೆನ್ಸ್ಲ ಅವು ಎಂಕ್ ಮಸ್ತ್ ಖುಷಿಯಾನ ಟೆಕ್ನಿಕಲ್ ಪಾಯಿಂಟ್ ಬಾಲೆನ್ ದೆರ್ಪುನಾಗ ಒಂಜಿ ಬೊಕ್ಕ ಆ ಟೈಲರಿಂಗ್ ದಲ್ಪ ಇರ ರಾವಕ್ಕೆ ನಿಂಚ ದೆರ್ತು ಬರ್ತವರು ರಡ್ ಮೂಜಿನ ಈರು ಕೂಡ ದುಮ್ಮದ ವೃತ್ತಿಗೆ ಜಪ್ಪುನಾಗ ಒಂಜಿ ಚಕ್ ಅಂದೊಂಜಿ ಮಂಡೆನ ಮಲ್ತಾರೆ ಐಕೆ ಒಂಜಿ ಕ್ಲ್ಯಾಪ್ ಹಾಕೊಂಡು ಮಾತಾಡಿ ಆಯ್ತಾ. ಒಟ್ಟಿಗೂ ಈರೊಂಜಿ ಒಂಜಿ ಪರಿಪೂರ್ಣ ಒಂಜಿ ಅದ್ಭುತ ಕಲಾವಿದೆಂದು ಈ ಪಾತ್ರೋಡು ಪ್ರೂಫ್ ಮಲ್ತಾರೆ. ಒಂಜಿ ಅದ್ಭುತವಾಯಿನ ಕಲಾವಿದೆ ಎಕ್ಸ್ಪ್ರೆಷನ್ ಅವಡು ಇರ್ನ ಎಂಟ್ರಿನ ಶೂಟ್ ಮಲ್ತಿರತ್ತೆ ಅವು ಫ್ಯಾಂಟಾಸ್ಟಿಕ್ ಆದಿತ್ತನು ಉಪೇಂದ್ರಗ್ಲ ಮಲ್ಪಾರೆ ಅವನು ಸೂಪರ್ ಸೂಪರ್ ಐಕ್ನ ಫೇಸ್ ಐಕ್ ಬಾರಿ ಸೂಟ್ ಆಂಡ್ ಐಕ್ ತಕ್ಕ ಎಂಕಲ್ನ ಶರತ್ನ ಮ್ಯೂಸಿಕ್ ಐಕ್ ಒಂಜಿ ಮಲ್ಲ ಕ್ಲ್ಯಾಪ್ ಕೊರ್ಲಿ ಶರತ್ನ ಒಂಜಿ ಅದ್ಭುತ ಕೈಚಳಕ ಮನ್ಪೇರು ಪ್ರತಿ ಬಿಟ್ಟಲ್ನ ಇರು ಓಲ್ಲ ಬಿಡ್ತುಜಾರು ಆ ಸಮಯೋಚಿತವಾದ ಆ ಟೈಮ್ಗೆ ಬೂರ್ನೇಟ್ ಅವು ಇಂಕ್ಲಿಗೆ ಜಿಮ್ ನಾಡಿ ಅದ್ಭುತ ರಡ್ಡು ಜಂತ ಅಭಿನಯ ಅಲ್ಲ ಬಾಕಿದ ಹೀರೋಯಿನಿ ಬೊಕ್ಕ ನಮ್ಮ ಫ್ರೆಂಡ್ ಕ್ಯಾರೆಕ್ಟರ್ ರಡ್ಡುಲ ಎತ್ತು ನೈಜತೆಡಿತ್ತನು ಪಂಡ ಒಂದು ಓಲಾ ಒಂಜಿ ಕತೆ ಆವೊಂದುಂಡು ಆತ ನೇರವಾದ ಎಂಕ್ಲೇನು ಆ ಲೋಕೋಗು ನಿಕಲು ಕೇವಲ ಒಂಜಿ ಮೂಜಿ ಕಲಾವಿದರು ಸೇರ್ದು ಆತ ಸುಲಭತ್ತು ಮೂಜಿ ಕಲಾವಿದರು ಇರುವ ನಿಮಿಷ ಎಂಕ್ಲೇನು ಅಂಚಿಂಚಿ ತೂವಂದಿಲಕ ಒಂಜಿ ಕಟಪಾಡ್ದು ನಿಕಲ್ನ ಅಭಿನಯದ ಮುಖಾಂತರ ಎಂಕ್ಲೇನು ಖುಷಿ ಮಲ್ದಾರು. ಸಂಸ್ಕೃತಿ ಕಾಪುದ ಈ ಸಂಸ್ಕೃತಿ ಬಾರಿ ಪೊರ್ಲುಡು ದುಂಬೆ ಪ್ರಶಂಸಾ ಕಾಪು ಬಾರಿ ಪುದರ್ಪೈನ ಒಂಜಿ ತಂಡ ಎಂಕಲ್ನ ಲೀಲಣ್ಣೆ ಉಲ್ಲೇರು ಮೂಲ ವೇದಿಕೆ ಉಲ್ಲೇರು ಎದುರುಡು ಐತೊಟ್ಟಗು ಸಂದೀಪ್ ಬೊಕ್ಕ ಎಂಕಲ್ನ ಪ್ರಸನ್ನ ಒಂಜಿ ಪುದರ್ ಬರ್ಪು ಹೆಚ್ಚು ಮಾಡಿ ಅವು ದಯಾಗಂದು ಗೊತ್ತಿಜ್ಜಿ ಪ್ರಸನ್ನೆ ಅವೇ ನಮ್ಮನೆಡು ಈ ಮೂಜಿ ಕಲಾವಿದರು ಇನಿ ಅದ್ಭುತವಾದ ಅಭಿನಯ ಮಲ್ದಾರಮ್ಮ ಭಾರಿ ಖುಷಿ ಪಂಡ ಮಸ್ತ್ ಖುಷಿ ಹೊಸ ಕಾನ್ಸೆಪ್ಟ್ ಬೊಕ್ಕ ಮಂಗಳಮುಖಿ ನಕ್ಲಿಗೆ ಒಂಜಿ ನ್ಯಾಯ ಕೊರ್ಪಿನಂಚಿನ ಒಂಜಿ ಕಾನ್ಸೆಪ್ಟ್ ಮಂಗಳಮುಖಿ ನಕ್ಲಂದು ನಮ್ಮ ದೂರ ಮಲ್ಪೆರಬಲ್ಲಿ ಅವುಲ ನಮ್ಮ ಒಂಜಿ ಅವಿಭಾಜ್ಯ ಅಂಗ ಅಕ್ಲು ಪುಟದಿನ ಅಕ್ಲನ ತಪ್ಪತ್ತು ಅವು ದೇವರನ್ನ ಸೃಷ್ಟಿ ಬಂದು ತೋಜಾತ್ ಕೊಡ್ತಾರೆ. ಒಂಜಿ ಅದ್ಭುತವಾಯಿನ ಒಂಜಿ ಸಂಚಲನ. ಆಲ್ ದ ಬೆಸ್ಟ್, ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಅವಳ ಭವಾನಿ ಶಂಕರ್ ಬರ್ತದ ಅವು ಸಾಹಿತ್ಯ ಬರೀತೀನಿ ಶರತ್ ಹಾಂ ಅವತ್ತಲೆ ಭವಾನಿ ಶಂಕರ ಬರ್ತದ್ದು ಅರ್ಧನಾರೀಶ್ವರ ಬರ್ತದ್ದು ಅವು ಭಾರಿ ಶೋಕದ ಸಾಹಿತ್ಯ ಅವು ಐಕ್ ಭಾರಿ ಸೂಟ. ವೆರಿ ನೈಸ್, ವೆರಿ ಗುಡ್ ಸೂಪರ್. ವಿಜಯಣ್ಣ ಇರ್ನ ಅಭಿಪ್ರಾಯ ಏನಿತ ಪರ್ಫಾರ್ಮೆನ್ಸ್ ಅದ ಬಗ್ಗೆ ಒಂತೆ ಶಬ್ದೋಡು ಒಂತೆ ಅಭಿನಯಡ್ ಮೂಜಿ ಜನಲ ಒರಿ ಅಸಲ್. ಥ್ಯಾಂಕ್ ಯು ಸರ್. ಮ್ಯೂಸಿಕ್ ಕೊರ್ದು ಶರತ್ ನಿಕ್ಲೆಡ್ ದಾಸಲ್ ಫಿಲ್ಮ್ಯಾಟಿಕ್ ಆದಿತ್ತಂಡು ಶೂಟ್ ಮಲ್ತದ್ದು ಲೈವ್ ಆದ ಬನ್ನಾಗ ಐಕ ಕರೆಕ್ಟ್ ಮ್ಯಾಚ್ ಆವಂತಂಡು ಸಿಂಕ್ ಆವಂದಿತ್ತಂಡು ಬೊಕ್ಕ ಫಾಸ್ಟ್ ಆದ ಕಾಸ್ಟ್ಯೂಮ್ ಚೇಂಜ್ ಮಲ್ತ ಬರ್ಪನ ಟೆಕ್ನಿಕ್ ಅವು ಇಡ್ಬೇಕ ಸಂಭಾಷಣೆಲ್ಲ ಎಡ್ಡೆ ಇತ್ತಂಡು ಸಾಹಿತ್ಯ ಎಡ್ಡೆ ಇತ್ತಂಡು ಸಂಗೀತ ಎಡ್ಡೆ ಇತ್ತಂಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಎಡ್ಡೆ ಇತ್ತಂಡು ಎಫೆಕ್ಟ್ಸ್ ಎಡ್ಡೆ ಇತ್ತಂಡು ಕೋಲ್ ಕುಟ್ಟದು ಪೋನಾಗಲ್ಲ ಎಫೆಕ್ಟ್ಸ್ ಕೊಡ್ತಾರೆ ಒಂದೊಂದು ಮ್ಯೂಸಿಕ್ ಡೈರೆಕ್ಟರ್ನ ಚಾತುರ್ಯ ಕೆಲವು ಒಂದು ಆನಾಗ ಎಫೆಕ್ಟ್ಸ್ ಇತ್ತನ ಎಡ್ಡೆ ಅಂತ ಇಂಕ್ಲೆ ತೋಜೊಂದಿತ್ತನು ಅವು ಇತ ಕಡೆ ಒಂದು ಆಂಡು ವೆಹಿಕಲ್ದ ಬರ್ತಂಡು ವೆಹಿಕಲ್ದ ಮನ ಎಫೆಕ್ಟ್ಸ್ ಇಜ್ಜಂದ ಚಪ್ಪೆ ಹಾಕೊಂಡು ಎಫೆಕ್ಟ್ಸ್ ಪೂರ್ಣ ಇಂಚ ಹಾಕೊಂಡು ಮಾಡ್ಕೊಂಡು ಒಂದೊಂಜಿ ಉದಾಹರಣೆ ಎಡ್ಡೆ ಸಂದೇಶ ಇತ್ತನು ಮಂಗಳ ಮುಖಿನ ಬದುಕದ ಬಗ್ಗೆ ಮಸ್ತ್ ಖುಷಿ ಆಂಡು ಟೋಟಲ್ ಪನ್ಪುನಾಡು ಏನು ಒಂಜಿ ಟೈಟ್ಲ್ ಕೊರ್ಪೆ ಒರಿಯರ್ ಅಸಲ್ ಇಂಚಿನ ಪ್ರಯತ್ನ ಪ್ರತಿ ತಂಡದ ಕುಲ್ ಮಲ್ತಂಡ ರಂಗಭೂಮಿಗೆ ಕುಡಲ ಅಚ್ಚೇದಿಲ್. ಎಸ್ ಪ್ರದರ್ಶನ ಕೊರಂಚಿನ ಸಂಸ್ಕೃತಿ ಕಾಪು ತಂಡಗು ಸೊಲ್ಮೇಲು ಆಲ್ ದಿ ಬೆಸ್ಟ್. ಕಾರ್ಯಕ್ರಮಗೂ ಒತ್ತು ಸಹಕಾರನ ಕೊರಂಚಿನ ಬಂಡಾರಿ ಬಿಲ್ಡರ್ಸ್, ಸಿಟಡೆಲ್ ಡೆವಲಪರ್ಸ್, ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ಸ್, ನಿತ್ಯ ಫುಡ್ ಪ್ರಾಡಕ್ಟ್ಸ್, ಅರುಣಾ ಮಸಾಲ, ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು, ಭಾರ್ಗವಿ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮೋಕೆದ ಸೊಲ್ಮೇಲನ್ನು ಸಂದಾಯ ಮಲ್ತೊಂದಲ್ಲ ತೀರ್ಪುಗಾರರನಕ್ಲಿಗೆ ಗೌರವದ ಸಲಾಂ ವೇದಿಕೆದ ಮೇಲೆ ಬತ್ತದ ಪ್ರದರ್ಶನ ಕೊರಂಚಿನ ತಂಡದಕ್ಲಿಗೆ ಸೊಲ್ಮೇಲು ಅಂಚನೆ ಈ ಕಾರ್ಯಕ್ರಮ ತೊಂದು ಪುನಂಚಿನ ನಮ್ಮ ಟಿವಿದ ಅಭಿಮಾನದ ಪ್ರೇಕ್ಷಕರ ಪಂಡ ನಿಕ್ಲೆಗೆ ಸೊಲ್ಮೇಲನ್ನು ಸಂದಾಯ ಮಲ್ತೊಂದು ಸಂಚಿಕೆಯನ್ನು ಇಡೆಗೆ ಮುಗಿತೊಂದುಲ್ಲ ನನಾತ್ ಕಲಾವಿದರು ಬತ್ತದು ಈ ವೇದಿಕೆದ ಮೇಲೆ ಪ್ರದರ್ಶನ ಕೊರಂದುಲೇರು ಅಕ್ಕನ ಪ್ರದರ್ಶನ ಎಂಚಪ್ಪುಂಡು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ